Hey guys, and welcome back to my YouTube channel Pooja Tulu vlogs. The title to the gottaduppi and the other video mantandula. Don't mind and kitchen lands and the cooking video mantandula and the cooking related video but recipes purada mantundichi. Ini yana ena YouTube the first success in celebrate manpugana chilli celebration video mantadalla aik the inchina banpune ek cooking department full in charge andatalla so ikitte mata kelavu minded undu manpadav manpodu tuka et pure ned mantara apne mata manpuga and so arrange manpuganda enk YouTube 1k subscribers ayara nikle karana so nikkel support mantine dat enk 1k subscribers and ಅಂಚ ತೂರ್ನಾಡ ಚೂರು ಬೇಗನೆ 1k ಸಬ್ಸ್ಕ್ರೈಬರ್ಸ್ ಆಂಡ್ ಖುಷಿಲ ಆವೊಂದುಂಡು ಅಂಚ ನಾನಲ್ಲ ಜಾಸ್ತಿ ವಿಡಿಯೋ ಮಲ್ಪೆರೆ ಒಂಜಿ ಇಂಟ್ರೆಸ್ಟ್ ಲಕ್ಕಲ ಆವೊಂದುಂಡು ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೈನ್ ಇಂಜನೆ ಸಪೋರ್ಟ್ ಮಂತಂದುಪ್ಪುಲೆ ವಿಡಿಯೋಸ್ ಬರುತ್ತುಲೆ ವಿಡಿಯೋ ಸ್ಕಿಪ್ ಮನ್ಪು ಬಿಫೋರ್ ಸ್ಟಾರ್ಟಿಂಗ್ ದಿಸ್ ವಿಡಿಯೋ ಇಂಕ್ ಒಂಜಿ ವಿಷಯ ಏನಕ್ಲೆಡ ಪಂಡುಂಡು ಎನ್ನ ಚಾನಲ್ ಸುಮಾರು ಜನ ಚಾನಲ್ ಇತ್ತ ನಕಲ್ದಲ್ಲ ಯೂಟ್ಯೂಬ್ ಚಾನಲ್ ಇತ್ತು ನಕಲು ಉಲ್ಲೇರು ಅದು ಒಂಜಿ ಲೈಫ್ ಈಸ್ ಬ್ಯೂಟಿಫುಲ್ ವಿತ್ DP ಇಂದ ಎನ್ನ ಫ್ರೆಂಡ್ ಅನ್ನಲ ಚಾನಲ್ ಉಂಡು ಅರ್ನ ವಿಡಿಯೋಸ್ ಬರ್ತೂಲೆ ಮಸ್ತ್ ಎಡ್ಡೆ ವಿಡಿಯೋಸ್ ಮಲ್ತೊಂದುಲ್ಲೇರು ಟೆಂಪಲ್ ದ ಬ್ಲಾಗ್ ಮಲ್ಪೇರು ಕ್ರಾಫ್ಟ್ ಬ್ಲಾಗ್ ಅಂಚನೆ ಮಸ್ತ್ ವಿಡಿಯೋಸ್ ಪೂರ ಮಲ್ತೊಂದುಪ್ಪೇರು ಒಟ್ಟಿಗೆ ನಮ್ಮಲ್ಲಿ ಅಕ್ಲೆಗ್ಲ ಸಪೋರ್ಟ್ ಮಲ್ಪುಗತಾ ಸೊ ಅರ್ನ ವಿಡಿಯೋಸ್ ತೂಲೆ ಅರ್ನ ಚಾನಲ್ನ ಯಾನ್ ಮೆನ್ಷನ್ ಮಂತುದುಪ್ಪೆ ನಿಕ್ಲೆ ತೂಲೆ ಇಷ್ಟ ಅರ್ನ ಚಾನಲ್ಗಳ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ದುಂಬು ನಿಕ್ಲೆ ಈ ವಿಡಿಯೋ ನಿಮ್ಗೆ ಇಷ್ಟ ನನ್ನ ಪ್ಲೀಸ್ ಡೋಂಟ್ ಫರ್ಗೆಟ್ ಟು ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್. Let's get started. So first yana menu pante dada mata manterunda first fish masala tava fry mantu malperundo ghee rice dal chicken next chicken aduka egg dada manpodu chicken fish egg moodila sari apna paga and sweet dada na manpuga sweet aada manponu ichinda ichi. Okay. Engottijittu matene daapuna but I can do it. Shabash yani cooking mantundulla and ಒಂದು ವಿಷಯ ಬಂತ ಇದು ಟ್ರೈ ಏಜಿನ ಸೆಲ್ಫಿ ಬಂದ ನಾನು ವ್ಲಾಗ್ ಮಾಡ್ತ ಇನ್ನು ಯಾನಜಿ ಟ್ರೈಪಾಡ್ ಲಕ್ಕ ಮಾಡ್ತಿದೆ ಯಾನ ಇನ್ನ ಪೊಪ್ಪಲ್ಲ ರೆಡ್ ಜನಲ್ಲ ಸೇದು ಒಂದು ಟ್ರೈಪಾಡ್ ಬಂತ ಹಿಂಗೆಲ್ಲ ಓಲ್ಡ್ ಟ್ರೈಪಾಡ್ ಐಡಿಯಾ ಇನ್ನಾನೆ ಅಂಡ್ ಐಡಿಯಾಗ ಮೆಟೀರಿಯಲ್ಸ್ ಪೂರ ಕಟ್ಟ ಪೂರ ಮಂತ್ ಕೊಡ್ತೀನಿ ಪಪ್ಪ ಚಾಯಾನಿ ಕರೆಕ್ಟ್ ಆಗಿ ಇದು ಕರೆಕ್ಟ್ ಆಗಿ ಇದು ಮಾತಾಡಲ್ಲ ಕೇಂದ್ರಕ್ಕೆ ಜೋಕುಲು ಸುಮಾರು ಜನ ಜೋಕುಲು ಇದ್ದೀರಿ ಸೊ ಇಂಚ ಇನ್ ಟ್ರೈಪಾಡ್ ಇಂಚ ಇಂಗಳ ಐಡಿಯಾ ಪೂರ ಆಲ್ವೇಸ್ ನೆಕ್ಸ್ಟ್ ಲೆವೆಲ್ ಅಮ್ಮ ನೆಕ್ಸ್ಟ್ ಲೆವೆಲ್. ಸೊ ಫಸ್ಟ್ ಎಂತ ಆಲ್ರೆಡಿ ಮೀನನ್ನು ಮ್ಯಾರಿನೇಟ್ ಮಾಡ್ತಿದ್ದೀತ ನೆಕ್ಸ್ಟ್ ತುಕ ಐಟಮ್ಸ್ ಬರಡತ್ತೆ. ಸೊ ಗೈಸ್ ಇತ್ತ ನಮ್ಮ ಸ್ಟಾರ್ಟ್ ಮಾಡ್ಪುಗ ಅವಳೆನ್ನ ಮೂಲೊಂಜಿ ಅತ್ತ ಅವಳೊಂಜೆನ್ನ ವಿಡಿಯೋ ಒಂದೊಂದು ಬಲೆ ಇದೆಲ್ಲ ಗೊತ್ತ ಬಲೆ ಕಮ್ಮಿಯಾ ಸಿ ಇಲ್ಲೇ ಬಾಳ ಇದ ഞാൻ ಮತ್ತೆ ರೆಡಿ ಮಾಡ್ತಂದಲ್ಲ ಅಲ್ಲೊಳ್ಳೆ ಮಲ್ಲ ಶೆಫ್ ಎಂಕಲ್ಲ ಫಸ್ಟ್ ದಾಲ್ ಮಾಡ್ಬೇಕ ದಾಲ್ ಚೂರು ನೀರು ಪಾಡ್ದು ಬದಲ ರದಿಯೋಳು ಓಕೆ ಓಣೊಂದು ಪಾತ್ ಒಳ್ಳೆ ಪಾಡ್ದಿವೋ ನಮಕ್ ಅವು ಯಾವಡು ರೈಸ್ ಕೊರಿಯಂಡರ್ ಉಂಡು ಮುಲ್ಪ ಇತರ ಇನ್ನಿತ್ತ ಅಂದೆಟ್ಟು ತರಕಾರಿ ಮೂರ ಜವಾಬ್ದಾರಿ ಮಾತ ನಮ್ಮ ತನ್ವಿ ಜಗದೀಶ್ ಆರ ವಹಿಸಲು ಅರೆಗ ನಮ್ಮ ಇಲ್ಲಿ ತರಕಾರಿ ಮೂರು ನಂಚಿನ ಪೂರ ಕರ್ತವ್ಯದೇ ನಮ್ಮ ತನ್ವಿ ಜಗದೀಶ್ ಕೊರೊಂದುಲ್ಲ ಓಕೆ ಫಸ್ಟ್ ನಮ್ಮ ರೈಸ್ ಮಲ್ಪುಗ ರೈಸ್ ಮಲ್ಪರೆ ನಮಕ್ ಫಸ್ಟ್ ನೀರ್ ಬಾಯ್ಲ್ ಅರೆದಿಯೋಡು ಐಬಕ ಹೋಲ್ ಸ್ಪೈಸಸ್ ಪಾಡ್ದು ಐಬಕ ರೈಸ್ ಪಾಡೋದು ಇದು ಯಾನ್ ಮುಲ್ಪ ಸೋನಾ ಮಸೂರಿ ರೈಸ್ ತೆತ್ತಂದೆ ಸೊ ರೈಸ್ ನಿತ್ತೆ ಅವರ ಕ್ಲೀನ್ ಮಾಡ್ಕೊಡು ಅವು ಕ್ಲೀನ್ ಮಾಡ್ತಾ ಅನ್ನಾಗ ನಮ್ಮ ನೀರ್ ಬಾಯ್ಲ್ ಅನ್ನಾಗ ರೈಸ್ ಕರೆಕ್ಟ್ ಹಾಕೊಂಡು ನೀರು ಬೇಯದಿದ್ದ ನೀರು ಬೇಯದಿನಾಗ ನಿಮಗೆ ನೀರ ಮಾಡೋದು ಹೋಲ್ ಸ್ಪೈಸ್ ಮತ್ತೆ ಅವು ಕೂಡ ಮಾಡೋದು ಇದು ಪಾಡ್ಕೊಚ್ಚಿ ಸೋಂಪು ಬಕ್ಕ ಅವು ಪಾಡ್ಕೊಚ್ಚಿ ಆ್ಯಂಡ್ ಒಂಜಿ ಡ್ರೈ ಲೆಮನ್ ಅದಕ್ಕೆ ಒಂದು ಪೀಸ್ ಚಕ್ಕೆ ಮಾಡೋದು ಅದಕ್ಕೆ
ಫಸ್ಟ್ ಒಂಚ ಮೂಜಿ ಏಲಕ್ಕಿ ಮಾಡೋದು ಸಾರಿ ಏಲಕ್ಕಿ ಎತ್ತು ಲವಂಗ ಅದಕ್ಕೆ ರೆಡಿ ಏಲಕ್ಕಿ ಅದನ್ನ ಪಾಡ್ದು ನೀರು ಬಾಯ್ಲ್ ಆಗೋದು ನೀರು ಬಾಯ್ಲ್ ಆಗೋದು ಚೂರು ಉಪ್ಪುಲ ಮಾಡೋದು ರೈಸ್ ಬೇಕು ಮಾಡೋದು ಸೊ ಇತ್ತೆ ಅವು ಬಾಯ್ಲ್ ಆಗ್ಬೇಕು ಆಯ್ಕೆ ರೈಸ್ ಪಾಡದು ಇದು ಮಾಡ್ತಾನ ಇವಾಗ ರೈಸ್ ಆವನಪ್ಪನಾಗ ನಮ್ಮ ಸೈಡ್ ದಾಲ್ ಮಾಡ್ತುಗ ದಾಲ್ಗೆ ಫಸ್ಟ್ ದಾಲ್ದ ಒಂದು ಅವು ಚೂರು ಸೋಕ ಇರೋದಿತ್ತ ಅವು ಅವ ಈ ವಿಡಿಯೋ ಸ್ಕಿಪ್ ಮಾಡ್ಕೊಡ್ಸಿ ಈ ವಿಡಿಯೋ ಫುಲ್ ತುಲೆ ಆಂಡ ಒಂದು ಪಾರ್ಟ್ 1 ಪಾಡ್ವೆ ಇಜನ್ ಆಂಡ ಪ್ರಿಪರೇಷನ್ ಪೂರ ಏನು ಪಾರ್ಟ್ 1 ಪಾಡ್ವೆ ಬೊಕ್ಕ ಪ್ರಿಪರೇಷನ್ ಆಯ್ ಬೊಕ್ಕದ ಈಗ ಪೂರ ಫ್ಯಾಮಿಲಿ ಟೈಮ್ ನಾನು ಪಾರ್ಟ್ 2 ಪಾಡ್ವೆ ಸೊ ಈಗ ಮಿಸ್ ಮಾಡ್ಕೊಡ್ಸಿ ವಿಡಿಯೋಸ್ ತೂಲೆ ಫುಲ್ ತುಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಓಕೆ ದಾಲ್ ಮಾಡ್ಬೇಕ ಮುಲ್ಪ ರೈಸ್ ಒಂದು ಅಂಚನೆ ವೆಜಿಟೇಬಲ್ಸ್ಲ ಕಟ್ ಮಾಡ್ತಾ ಅಂದರೆ ದಾಲ್ ಮಾಡ್ತೀನಿ ದಾಲ್ ಮಾಡ್ತೀವಿ ಬೊಕ್ಕ ಪಾಕಿಬೇಕು ಕುಕ್ಕರ್ ಬೇಕು ನೋಡು ಎಣ್ಣೆ ಪಾಡೋದು ಕುಕ್ಕರ್ ಎಣ್ಣೆ ಪಾಡ್ದು ದಾಲ್ ಹೆಂಚು ಮಾಡ ಮಾತು ಹೊರಣ್ಣೆ ಪಾಡ್ದು ವಿಷಲ್ ಅಂತ ನಾಡು ಒಕ್ಕ ದಾಲ್ ಅವು ದಾಲ್ ಬೇಯ್ತಿ ಬೊಕ್ಕ ಐಕ್ ಒಂದು ಒಗ್ಗರ್ನ ಪಾಡು ನಾಡು ದಾಲ್ ರೆಡಿ ಎಣ್ಣೆ ಆಡು ನೆಕ್ ಜಾಸ್ತಿ ಬೊಕ್ಕ ಒಂದು ದಾಲ ಒಗ್ಗರಣೆಗೆ ಪಡ ದಾಲ ಪಾಡ್ನ ಬಿಡ್ತದೆ ಯಾಕೆ ಫಸ್ಟ್ ದಾಲ್ ಬಟಾಟೆ ಕರೆಕ್ಟ್ ಬಾಯ್ಲ್ ಐಬೊಕ್ಕ ಇಂಚು ಮ್ಯಾಶ್ ಮಾಡಿದ್ರೆ ಐಕೆ ಬೇರೆ ಸಪ್ರೇಟ್ ಆದ ಒಗ್ಗರಣೆ ಪಾಡ್ನ ಈಗ ಕೋರಿಕನದೆ ಕೋರಿಕನದೆ ನಮ್ಮ ತಂದೆ ಹೋಗಿದ್ದು ಇದು ಆಡ ನೆಕ್ ಈ ದಾಲ್ ಉಂಡತಾ ದಾಲನ್ನು ಪಾಡು ನಾನು ದಾಲ್ ಅದಕ್ಕೆ ಬಟ್ಟೆ ಟೊಮೆಟೊ ಚಿಲ್ಲಿ ದಾಲ ಪಾಡ್ನ ಬರ್ಚಿ ದಾಲ್ ಬೊಕ್ಕ ಬೊಕ್ಕ ರೆಡ್ ಚಿಲ್ಲಿ ಮಾಡೋದಿಲ್ಲ ಎಂತ ಹಾಫ್ ಕಟ್ ಮಾಡ್ತೀನ ಐ ಬೊಕ್ಕ ಚೂರು ಮಂಜದ ಪುಡಿ ಮಾಡೋದು ಮಂಜದ ಪುಡಿ ಬೊಕ್ಕ ಉಪ್ಪು ಮಾಡೋದು ಉಪ್ಪು ಮಾಡಿದ್ದು ನೀರು ಮೈತದು ವಿಷಲ್ ಬಿಡಿಯೋದು ನೆನೆಸಿ ನೀಟಾಗಿ ಮಿಕ್ಸ್ ಮಾಡ್ಬೋದು ಇದು ಬಾಯ್ಲ್ ಆಂಡ್ ಫುಲ್ ಮನ್ಪುನ ಇಂಕ ಮಲ್ಲ ಕಷ್ಟ ಆಗ್ತದೆ ಮಂತಿ ಬೊಕ್ಕ ನಿನ್ನ ಮಾತ ಒತ್ತಾರೆ ಮನ್ಪುನ ಮಲ್ಲ ಕಷ್ಟ ಓಕೆ ಒಂದು ಇತ್ತು ಚೂರು ಬಾಯ್ಲ್ ಒಂದು ಬರ್ತದೆ ನೆಕ್ಕಿತ್ತ ಟೊಮೆಟೊ ಪಾಡಿ ಬೊಕ್ಕ ನೀರುಳ್ಳಿ ಪಾಡಿ ಬೊಕ್ಕ ಬಾಯಿ ಕ್ಲೋಸ್ ಮಾಡ್ಕೊಡು ಕಡೆ ಕಂಡು ಮರತ್ತಂಡ ನೀರುಳ್ಳಿ ಪಾಡು ಯಾವ ಕ್ಲೋಸ್ ಮಾಡ್ತದೆ ಹೈ ಫ್ಲೇಮ್ ಮಾಡಿದೆ ದಿನಾಡ ಇದೊಂದು ರೈಸ್ ಕುಕ್ ಆದ ಒಂದು ದಾಲ್ ರೆಡಿ ಆಗ್ತದೆ ದಾಲ್ ಇಟ್ಸ್ ರೆಡಿ ನನಗೆ ಒಂದು ಪಾತ್ರೆದೀಗ ನಮ್ಮ ಅದಕ್ಕೆ ದಾಲ್ ಬೇರೆ ನಮ್ಮ ದಾಲ ಒಗ್ಗರಣೆ ದಾಲ ಪಾಡಿದ ಸೊ ಅದಕ್ಕೆ ದಾಸಿನಿ ಹಿಂಗೆ ఒక ಬೆಳ್ಳುಳ್ಳಿ ಪೂರ ಪಾಡ್ದು ದಾಸಿನಿ ಜೀರಿಗೆ ರೆಡ್ ಮುಂದೆ ಕಟ್ ಮಾಡ್ತಾರೆ ಅದಕ್ಕೆ ಬೆಳ್ಳುಳ್ಳಿ ಮಾಡೋದು ಅದಕ್ಕೆ ಚೂರು ಹಿಂಗೆಲ್ಲ ಪಾಡ್ದೆ
ಕೊತ್ತಂಬರಿ ಸೊಪ್ಪು. ದಾಲ್ ಇಸ್ ರೆಡಿ. ದಾಲ್ ರೆಡಿ ಆ್ಯಂಡ್ ರೈಸ್ ರೆಡಿ ಆ್ಯಂಡ್ ಏನು ಕೊನೋದು ಹೊಲಿಡ್ತೀಕ. ಓಕೆ ಇತ್ತ ಮೈನ್ ಪ್ರಾಬ್ಲಮ್ ದಾದ ಪಂಡ ಹೆಂಗೆ ಗೊತ್ತೇನೋ ಕೈ ಪುರದಲ್ಲಿ ಫುಲ್ ಮಂಜಲ್ ಮಂಜಲ್ ಆತನ ಕಲರ್ ಪಾಡ್ದು ಚೂರು ಕಲರ್ ಪಾಡ್ಲೆ ನಾವು ಕಲರ್ಫುಲ್ ಅದಕ್ಕೆ ಪಡ್ಡೆ ನಾನು ಕಲರ್ ಪಣ್ಣಿ ಆ್ಯಂಡ್ ಇತ್ತೇನ ಬ್ಯಾಡ್ಲಕ್ ದಾದ ಪಂಡ ಕೋರಿದಂಗಡಿ ಬಂತು ಗೊತ್ತುಚಿ ದಾದ ಮನ್ಪುನಿ. ಸೊ ಏನು ಪ್ಲ್ಯಾನ್ ಮಾಡ್ತಂದುಲ್ಲ ಕೋರಿದಾದ ಮನ್ಪುಡಿತ್ತು ಐಕ್ಕೆ ತೆತ್ತಿ ಪಾಡ್ ನೆಂಚ ಐಕಿತ ಮೇನಾದ್ರು ತೆತ್ತಿ ಬೇರ್ದಿ ಅವಳು ಐಕಿನ ತೆತ್ತಿ ಬೇರ್ದಿ ಬೊಕ್ಕ ಎಗ್ ಚಿಲ್ಲಿ ಮನ್ಪುಗ ಎಗ್ ಚಿಲ್ಲಿ ಮನ್ಪುಗ ಬೊಕ್ಕ ಮುಲ್ಪ ಎಗ್ ಮಸಾಲ ರೆಡಿ ಮನ್ಪುಗ. ಎಗ್ ಮಸಾಲ ಪೂರ ರೆಸಿಪಿ ಆಂಡ್ ನಾನು ಅದೊಂದು ಪಂಡ ಮೀನು ಕಾಯಿ ಪೆರುಂಡು ಐ ಬೊಕ್ಕ ಒಂಜಿ ಸ್ವೀಟ್ ರೆಸಿಪಿ ಮನ್ಪೆರುಂಡು ಆತ ನಾಡ ಆಡ್ ಇತ್ತ ಗಂಟೆ 7 ಗಂಟೆ ಆಂಡ್ ಯಾನೊಂಜಿ 5 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತದೆ. 7 ಗಂಟೆ ಆಂಡ್ మన అమ్మ అలా బర్పేరు పప్పు అలా బర్పేరు అన్న అలా బర్పేరు ದೊಡ್ಡ ಮೂಲೆಯಲ್ಲಿ ಅದಕ್ಕೆ ನಮ್ಮ ಮಾತ ಉಂಟು ಹೆಂಗೆ ಗೊತ್ತುಜಿ ನಾನು ಒಂದು ಏತ್ ಕೊಡ್ತಾ ಮೀನು ಕಾಯ್ಪೊಡು ಬೊಕ್ಕ ಗಡ್ಡೆ ಉಪ್ಪು ಮನ್ಪೆರೆ ಆ್ಯಂಡ್ ಹೆಂಗೆ ಗೊತ್ತುಜಿ ಮೀನಿಗೆ ಜಾಸ್ತಿ ಟೈಮ್ ಇರ್ತದೆ ಅವನ ಮಸಾಲನ್ನು ಜಾಸ್ತಿ ಫ್ರೈ ಮಾಡ್ತದ್ದು ಅವು ಮಸಾಲ ಫ್ರೈ ಆದು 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 ಈತಿತ್ತಿನ ಮಸಾಲ ಈತಾವು. ಸೊ ನೆಕ್ಸ್ಟ್ ಮೀನು ಕಾಯ್ಪನಾಗ ಏಪರ ನಮ್ಮ ತರದಿನ ಕಾಯ್ಪುಡು ಅವಾಗ ಮೀನಿದ ಟೇಸ್ಟ್ ಜಾಸ್ತಿ ಇಟ್ಟಬಿಡುತ್ತೆ. ಆ್ಯಂಡ್ ಒಂದು ಮೀನು ಮಸಾಲ ಎನ್ನ ಓನ್ ರೆಸಿಪಿ ಯಾನಿ ಮಂತೀನಿ ಹೆಂಗೆ ಗೊತ್ತಿಲ್ಲ ಮಸಾಲ ಏನು ಜಾಪುನದು ಫುಲ್ ಎನ್ನ ಇಲ್ಲಿ ಕುಕ್ಕಿಂಗ್ ಫುಲ್ ಜಡ್ಜ್ಮೆಂಟ್ ಎನ್ನ ಪೊಪ್ಪ ಕೊಡ್ಪೇರಿ. ಓಕೆ ತೂಡೆ ಒಂದು ಮಸಾಲುಂಡು ಮೀನ್ದ ಮಸಾಲ ಇದೇನು ನಮ್ಮ ಎಣ್ಣೆ ಕರೆಕ್ಟ್ ಫ್ರೈ ಮಾಡ್ತದ್ದು ಮನ್ಪುಡ ತೋಜವ ವೆಂಚ ಮನ್ಪು ನಿಕ್ಲೆಗೆ ಇದನ್ನು ಪಂಡ ನಿಕ್ಲೆಗೆ ವರ್ತಾಪುಚಿ ಸೊ ಮೀನನ್ನು and mata ಈ ದಾಲ್ ಗೀ ರೈಸ್ ಪೂರ ಯೂಶ್ವಲಿ ಪಲ ಮಲ್ತೊಂದು ಬಟ್ ಈ ಫಿಶ್ಗೆ ಅದನ್ನ ಮಸ್ತ್ ಎಕ್ಸಾಕ್ಟ್ ಹೇಳಿದ್ರು ಲೈಕ್ ನಿಂಗೆ ದಾದನ್ ಗೊತ್ತುಜಿ ಎಲ್ಲ ಮನಸ್ಸಿಗೆ ಬರ್ತೀನಿ ನಾನು ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಪಾಡಿಂಚು ಬೋ ಪಡಿದ್ದು ಒಂದು ಲೈಕ್ ಎಕ್ಸ್ಪೆರಿಮೆಂಟ್ ಅಂತ ಬಂದದ್ದು ಎಕ್ಸ್ಪೆರಿಮೆಂಟ್ ಬಂದದ್ದು ಆ್ಯಂಡ್ ಐ ಡೋಂಟ್ ನೋ ಏನು ಚಾವು ಪಂಡದು ಬಟ್ ಬ್ಯಾವುದು ಮನಸ್ಸು ಬಂಜುಂಡು ಸಿ ಇತ್ತ ನೀರು ಫ್ರೈ ಮಾಡಿದ್ರೆ ಎತ್ಕೊಂಡು ಇತ್ತೆ ಅವ ನೀರು ಫ್ರೈ ಮಾಡಿದಾಗ ಅದು ಎಣ್ಣೆ ಐದು ಪ್ಯಾನ್ ದೊರಿದುಕೊಡತ್ತೆ ಅವೇ ಎಣ್ಣೆಗೆ ನೀರು ಮಸಾಲ ಮಾಡ್ತಿತ್ತ ನೆನ್ಪು ಮಾಡೋದು ಗುಲಾಬ್ ಹಾಕ್ತವಲ್ಲ ಇದು ಬಂತೆ ಸ್ಪೆಷಲ್ ಪಿಂಕ್ ಕಲರ್ ಫೈನಲಿ ಎನ್ನ ಇಂಥ ರೆಸಿಪಿ ಮಾತ ಆಂಡ್ ಪಂಡ ಪ್ರಿಪರೇಷನ್ ಪೂರ ಆಂಡ್ ನನ್ನ ಫ್ಯಾಮಿಲಿ ಪೂರ ಬತ್ತಿ ಬೊಕ್ಕ ನನ್ನ ಎಂಗ್ಲ ಫ್ಯಾಮಿಲಿ ಜೊತೆಗೆ ಸಿಕ್ಕ ಇನ್ನೇ ದಾದ ಮಾದ ರೆಸಿಪಿ ಮಾಡ್ತೆ ಅಂದ ನಿಕ್ಕಲು ಬೊಕ್ಕ ತೂಲೆ ಆಣ ಬೊಕ್ಕ ತೂಪದು part 2 ವಿಡಿಯೋಲ ತೂಲೆ ಆಂಡ ಇಚ್ಚಲ ಏನು ಪನ್ಪೆ ದಪ್ಪ ನಿಂಗೆ ಖುಷಿ ಆವಡುತ್ತೆ ದಾದ ಪೂರ ಮಂತೆ ಅಂತಂದ್ರೆ ಇನ್ನೇನು ಗೀ ರೈಸ್ ಮಂತೆ ದಾಲ್ ಮಂತೆ ಫಿಶ್ ಮಸಾಲ ಫ್ರೈ ಮಂತೆ ಎಗ್ ಮಸಾಲ ಮಂತೆ ಬೊಕ್ಕ ಒಂಜಿ ಸ್ವೀಟ್ ಉಪ್ಪಡಂದು ಫುಲ್ದ ಮಂತೆ ಕೋರಿ ತಿಕ್ಕಿಜಿದ ಪಣ ಕೋರಿದ ಅಂಗಡಿ ಬಂದಿತ್ತೇನೆ ಐ ಡೋಂಟ್ ನೋ ಇನ್ನು ದಾದ ಎನ್ನ ಲಕ್ ಕೋರಿ ತಿನ್ಪ ಲಕ್ಕಿಜ್ಜನಿ ಸೊ ಅಂಚ ಕೋರಿಜ್ಜಂಡು ಇಟ್ಸ್ ಓಕೆ ಕೋರಿಜ್ಜನ ಫಂಕ್ಷನ್ ಹಾಕುಜಿ ಸೊ ಐ ಕ್ಯಾನ್ ತಿತ್ತಿ ಮೀನಾಗಿ ರೈಸ್ ಕೂಡ ಮಂತ ಸೊ ಈ ವಿಡಿಯೋ ತೂಲೆ ಈ ವಿಡಿಯೋ ನಿಟ್ಲಿಗೆ ಇಷ್ಟ ಆದಪ್ಪ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋಗೆ ಲೈಕ್ ಮನ್ಪುಲೆ ಅಂಚೆನೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಆ್ಯಂಡ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಆ part 2 ವಿಡಿಯೋಲ ಪಾಡುವೆ ಅವು ಮಾತ್ರ ನಿಕ್ಕೆ ಮಿಸ್ ಮಾಡ್ಕೊಂಡು ತೋಡ್ದಾಗ ಮನೆ ನಾನು ನೀಟ್ ಕಷ್ಟ ಬರ್ತವಂತಿನ ಅಡಿಗೆ ಪೂರ ಇಲ್ಲದಕ್ಕೆ ಇಷ್ಟ ಪುನಃ ಇಜ್ಜ ಅಂದು ಐಟಾಕ ಪನ್ಪೇರು ಸೊ ಮೀಟ್ ಯು ಇನ್ ಮೈ part 2 ವಿಡಿಯೋ.